ನಮಸ್ಕಾರ CountNCook ಪರವಾದ ತುಳುನಾಡ್ತ ಮಾತೆರೆಗ್ಲ ನಮ್ಮ ಉಡದಿಂಜಿನ ಸೊಲ್ಮೆಲೆ ಯಾನ್ ಸಾತ್ವಿಕ್ ಶ್ರೀಧರ್ ಸುವರ್ಣ ಇಂಥ ಅಟ್ಟಿಲ ಪರವುರ್ಡೆ ಪುಟದು ಮಲ್ಯಾತಿನ ಮಸ್ತ್ ತುಳುವೆರೆಗ್ಲ ಗೊತ್ತು ಬಂದ ಹಣ ಇಂಚಿವಾದ ಜೀವೋ ಎಡ್ಡೆ ಪಂಡದ ಮಸ್ತ್ ಜನ ಪರವೂರ್ದ ಬಾಡಿ ಬಿಲ್ಡರ್ಸ್ಲ ಒಂದೆಂದೆ ತಂದಲ್ಲೇ ಚೂರ್ಲಾ ಪೊರ್ತುವೆರ್ತ ಅಲ್ಪಂದೆ ಅಟ್ಟಿಲ್ ಸರ್ ಮಲ್ಪಗ ಒಂದು ಒಂಜೇ ಬಣ್ಣಲೆಡ್ ಮಲ್ಪನ ಹಂಚಿತ್ತಿನ ಅಟ್ಟೆಲ್ಲ ಆಯ್ಕೆ ಬಡಾದು ಇಂಚಿನ ಒಂಜಿ ಬಣ್ಣಲೆ ತೊಡ್ದಿಲ್ಲ ಬಣ್ಣಲೆಗೊಂದು ಬೆಚ್ಚ ಮುಟ್ಟನಗ ಹೆಚ್ಚು ಕಡಿಮೆ 30 ml ದಾತ ತಾರದ ಎಣ್ಣೆ ಬೆಚ್ಚಾನ್ಪೆ ಎಣ್ಣೆಕಾಯನ್ ಬನ್ನಗ ಒಂಜಿಯಲ್ಲಿ ಚೆಂಚದಾತ ಸಾಸಮಿ ಪಾಡ್ಲೆ ಸಾಸಮಿ ಪಟ ಪಟ ಪುಡವನಗ ಒಂಜು ಮಲ್ಲ ಚೆಂಚೆಡ್ ಪತ್ತನಾತ್ ಉರ್ದ ಬೇಳೆ ಪಾಡ್ಲೆ ಮೂಜಿ ಬ್ಯಾಡಿಗೆ ಮುಂಚಿನ ತುಂಡು ಮಲ್ತು ಪಾಡೋನ್ಲೆ ಒಂಜಿ ಹಿಡ್ದು ರಡ್ಡು ದಂಟದಾತ ಬೇಸೊಪ್ಪು ಪನೀತ್ ಹಿಂಗದ ಪೇಸ್ಟ್ ಪಾಡ್ದು ಒಂತೆ ಪೊರ್ತು ಮಕ್ಳೆ ರಡ್ಡು ಉದ್ದ ಮುರ್ದಿತ್ತಿನ ಚಿತ್ತಿನ ನೀರುಳ್ಳಿ ಪಾಡ್ದ ಮಕ್ಳೆ ನೀರುಳ್ಳಿನ ಬೇಗ ಬಾಡಾವೇರೆ ಒಂಜೆಲೆ ಗೀಸೆಲ್ ಚಮಚದಾತ ಉಪ್ಪೇರ್ಕದ ಮಕ್ಳೆ ನೀರುಳ್ಳಿ ಬಾಡೋನ್ ಬನ್ನಾಗ ಮೂಜಿ ಉದ್ದ ಮೂರ್ದಿತ್ತಿನ ಚಿತ್ತಿನ ಕಾಯಿ ಮುಂಚಿಲ ಪಾಡ್ಲೆ ಮಾರೆ ವೀಡಿಯೋದಲ್ಲ ಮಸ್ತ್ ಮಲ್ಲೆ ಇಜ್ಜಿ ಆಂಡ ನಿಕ್ಲಿ ಇಡೆಮುಟ್ಟ ಬೈದರತೆ ಐಕ್ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ದೋಸ್ತಿ ಆಡಿಡ ಶಾರ್ಲ ಮಲ್ಪೆ ಅಂಚನೆ ಎಟ್ಟಿಲ್ದ ಮುಖ್ಯ ಸಾಮಾನ್ ಪಂಡ 4 ಗಿರೆಂಗ್ ಹದ ತುಂಡು ಮಲ್ತದ ಪಾಡ್ದ ಮಕ್ಳೆ ಗಿರೆಂಗ್ ಕೆರೆಂಗ್ ಪ್ರಮಾಣದ ತಕ್ಕ ಉಪ್ಪಿರ್ಕಲೆ ಇತ್ತೆ ಬೇಡಾಂಡ ನೀರಿದಂಶ ಬಿಡತ್ತೆ ಐಕ್ ಪನೀತ್ ನೀರು ಮೈಪ್ಲೆ ಇತ್ತೆ ಹದ ತೂಟು ಮುಚ್ಚಲ ಪಾಡ್ದು 17-15 ನಿಮಿಷ ಬೇಯ್ಪಲೆ ಇತ್ತೆ ಸುಮಾರು 15 ನಿಮಿಷ ಆವನಗ ಮುಚ್ಚಲ ದೆಪ್ಪನಗ ಗಿರೆಂಗ್ ಬೇಯ್ ಅಂದೆ ಒಡೆ ಉಪ್ಪುಂಡು ಅಂಚೆನೆ ನೀರ್ದಂಶಲ್ಲ ಸಂಪೂರ್ಣ ಒಯ್ತಂದುಂಡತೆ ಇತ್ತೆ ಅರ್ಧ ಗಡಿ ಪಿರಿದಿತ್ನ ತಾರ ಬೆರ್ಕದ ಲಾಯ್ಕ್ ಮಿಕ್ಸ್ ಮಲ್ಪೆ ಈ ಪೊರ್ತುಡಿ ಇಲ್ಲಾಡಿ ಇತ್ತನ ಕೊತ್ತಂಬರಿ ತೊಪ್ಪನ ಸಣ್ಣ ಮೂಡ್ದು ಪಾಡ್ಲೆ ಎಜ್ಜಿಡ ಮಲ್ಲೆಜ್ಜಿ ಭೂಮಿ ದಾಲ ಅಡಿಮೇಲ್ ಆಪುಜಿ ಲಾಯ್ಕ್ ಮಿಕ್ಸ್ ಆಡತೆ ನನ್ನ ದಾಲ ಇಜ್ಜಿ ಸ್ಟವ್ ಬಂದ್ ಮಲ್ಪೊಲೆ ಸಾಂಪ್ರದಾಯಿಕ ಅಟ್ಟಿಲ ತಯಾರಾತನ ಈ ರೆಸಿಪಿ ನಿಕ್ಲೆ ಎಲ್ಲಡೆ ಖಂಡಿತ ಟ್ರೈ ಮಲ್ಪೆ ಟ್ರೈ ಮಲ್ತದ ನಮಕ್ ತೆರಿ ಪಾಲೆ ಚಾತನ ಪಣದ ನನ್ನ ಬರ್ಪಿನ ಚಿತ್ತಿನ ಮಸ್ತ್ ರೆಸಿಪೀಸ್ಗಾದ ಕಾತಂದು ಪ್ಲೇ ಸೊಲ್ಮೇಲೆ ಚಾವ್ ಗುಡ್ ಬೈ ಟೇಕ್ ಕೇರ್